ಸೋಪಿನ ದುರ್ವಾಸನೆ ನಿಮ್ಮ ಗುರುತಾಗಲಿಕ್ಕಿಲ್ಲ ತಾನೆ? ಅದಕ್ಕಾಗಿ ಹೊಸ ಕ್ಲೋಸ್ ಅಪ್. ಇದರ ಸಿಂಕ್ ಪ್ರೊಟೆಕ್ಷನ್ ದುರ್ವಾಸನೆ ಉಂಟು ಮಾಡುವ ಜರ್ಮ್ಸ್ ಅನ್ನು ನಿವಾರಿಸುತ್ತದೆ. ಮದುವೆ ಏನೋ ಲೇಟ್ ಆಗೋಯ್ತು. ಗುಡ್ ನ್ಯೂಸ್ ಆದ್ರೂ ಬೇಗ ಕೊಡು. ಯಾರಿ ರೆಡ್ಡಿ ಒಟ್ಟಿ ಅದೇ ತರಹ ನಮ್ಮಿಬ್ಬರ ಮಧ್ಯೆ ಒಳ್ಳೆ ಅಂಡರ್ಸ್ಟ್ಯಾಂಡಿಂಗ್ ಬರಬೇಕು ಅಂದ್ರೆ ಟೈಮ್ ಆಗುತ್ತೆ ತಾನೆ? ಹಾಗೆ ಗುಡ್ ನ್ಯೂಸ್ಗೂ ಟೈಮ್ ಆಗುತ್ತೆ ತಾನೆ? ಶುಗರ್ ಒಂದು ಸ್ಪೆಷಲ್ ಲೇಯರ್ ನಿಂದ ಆಗುತ್ತೆ. ಅದಕ್ಕೆ ಈ ಬಟರ್ ಕುಕಿಗೆ ನಾವು ಏನಾದ್ರೂ ಸ್ಪೆಷಲ್ ಮಾಡ್ಬೇಕಲ್ವಾ? ಆಗ ಇವ್ರು ಕೂಡ ಶೈನ್ ಆಗೋದು. ಕಲ್ಪೀಸ್ ನ ಹೊಸ ಮೌಂಟ್ ಮ್ಯಾಜಿಕ್ ಶೈನ್ ಕ್ರಂಚಿ ಬಟರ್ ಕುಕೀಸ್ ಶುಗರ್ ಗ್ಲೇಸಿಂಗ್ ನೊಂದಿಗೆ ಹೊಸ ಮೌಂಟ್ ಮ್ಯಾಜಿಕ್ ಶೈನ್. ಅಮ್ಮ ಕಥೆ ಹೇಳಲ್ಲ. ರಾಜಕುಮಾರಿ ಬಳೆ ಇದೆ ಹಾಕೊಳ್ಳ ಲಕ್ಷ್ಮಣವಾದ ಮುಖ. ಲಕ್ಷ್ಮಣವಾದ ಮುಖ ಅಂದ್ರೆ ಯಾವಾಗಲೂ ಗ್ಲೋ ಆಗ್ತಾ ಇರಲ್ಲ. ಲಕ್ಷಣವಾದ ಅರೆ ಗಂಧ ಹೊಡೆಯೋಣ. ನಾನು ಪಾತ್ರ ಅದು ಕೊರಿಯೋಣ. ಮತ್ತೆ ಬಿದಾಡ್ನಿ ಕುಲ್ಲು ಬಣ್ಣ ಕುಲ್ಲು ನಿಜರಿಲ್ಲಾಡು ಕುತ್ಕೊಳ್ಳಿ ಹೇಳಿದ್ರೆ ಕುತ್ಕೊಳ್ಳಲ್ಲ ಮನೆಯಲ್ಲಿ. ಒಂದಿನ ನೆನೆ ಬಂದರೂ ಓಡಿದ್ರು. ಕೆಲಸ ಒಂದು ಬೇಲೆ ಉಂಡಿಗೆ ಹಾಕಲಿದ್ದು ಚಪಿದಾರ್ದೇವೆ ಜನಗಲೊಟ್ಟಿಗೆ ದೇವಸ್ಥಾನಕ್ಕೆ ಬಿದ್ದಾಡ್ನಿ. ಆಗಲ್ಲ ಕುಲ ದೇವಸ್ಥಾನಕ್ಕೆ ಒಂದು ಪೋರುಂಡು ಅದು ಹಗಲೊಟ್ಟಿಗೆ ಹೋದ್ ಬರ್ಕಂಡು ఒక ಬರ್ನ ಗ್ಯಾನ್ ಒಟ್ಟೆ ಬರ್ಪೆ ಅಗಲಂಚಿ ಏನು ಅಕ್ಕನಿಲ್ಲ ಪೊಪ್ಪೇರು ಅದು ಏನು ಕಂಡೆ ತಿಂಡಿ ಮತ್ತು ದೋಸೆ ಮಲ್ತಿತ್ತ ಕೊಡಿ ಚಿಕನ್ದ ಕೈ ಪೂರ ಇಟ್ಕೊಂಡು ಅದು ತಿಂದು ನೀರು ಪೂರ ಬೇಗ ಬರ್ತೀನಿ. ದೇವಸ್ಥಾನ ಬರ್ತೀನಿ ನಾರ ಬಿಡಿಪ್ಪನು ಅದು ಇತ್ತನಾರ ಬಿಡು ಪೋಡು ಅದೇ ಕೆನ್ಲಾಗ ನಲ್ಪ ಹಿಂಗೆ ಸ್ವಲ್ಪ ಸ್ಟ್ಯಾಂಡರ್ಡ್ ವೆಯ್ಟ್ ಮಾಡಿ ತೊಂದಲ್ಲ. ಒಂಜಿ ಬಸ್ ನಮ್ಮ ಬರ್ನಗನೆ ಪಾಸ್ ಅಂಡ್ ಈ ಗೌರ್ಮೆಂಟ್ ಬಸ್ ತಿರ್ಗಾ ಉಂತಾನಾಗ ಆ ಬಸ್ ಹೋದಾಂಡ ಸೊ ಇತ್ತೆ ಬೊಕೊಂಜಿ ಬಸ್ ಇಟ್ಟು ವೆಯ್ಟ್ ಮಾಡಿ ತೊಂದಲ್ಲ. ಒಂದು ನಾನು ಒಂದು 10 ನಿಮಿಷ ಉಣ್ಣಾನು ಪೋರಿಗೆ ಆಟೆ ಆಯ್ನತ್ತು ಬೇಗ ಪೋಡ್ದೆ ಪಂಡ ಬೊಕ್ಕ ಭಟ್ರು ಪೂರ ಇಜ್ಜಿಂದಂಡ ದೇವಸ್ಥಾನ ಬಂದಂಡ ಅದಕ್ಕೋಸ್ಕರ ಅವಳು ಏರಂಡಲ್ಲ ಇತ್ತನ ಮಾತ್ರ ಓಪನ್ ಮಾಡಿ ಅಂಚಾದು ಮೋಲಿ ಒಮ್ಮಲ್ ತಿಂದಲ್ಲ ಎನ್ನ ಮೆಗ್ಗೆ ಸೊ ಎಣ್ಣೆ ಹಂಚಿ ಒಡಿಗೆ ಪೋಯಿ ವೆಯ್ಟ್ ಮಾಡ್ತಂದಿಲ್ಲ. ನಾವು ಮಸಾಲ ಬಿದ್ದಾಡ್ದು ಬರ್ತೀನಿ. ಸೊ ಕೋಡೆದ ಕಾಚಿ ಶೋಕ್ತೋಜನ ಕೋಡೆದ ಕಾಚಿ ಶೋಕ್ತೋಜನದ ನೆಕ್ಸ್ಟ್ ಇತ್ತೆ ಅವಿ ಬತ್ತದು ಪೂರ ಫೋನಾಗ ಬೇಜಾರಾಗ್ತದೆ. ಇಲ್ಲಡಿತದು ಇಲ್ಲಾಡು ಕೋಡೆ ಒಂದಿನ ಬತ್ತೀರ ಅಂಡ್ ಬೇಜಾರಾಗ್ತದೆ. ಕುಲ್ಲುಲ ಬಂಡೆ ಆಗಲಿ ಸ್ವಲ್ಪ ತಡಾಪು ಆಯ್ನ ಅಕ್ಕನಿಲ್ಲಾಗ ಕೂಡ ಎಲ್ಲ ಪಿದಾಡ್ನಾಗಲ್ಲ ಸೀದಾ ಮಂಡ್ಯಾಗ ಅದು ಲೇಟ್ ಹಾಕೊಂಡು ಇದು ದೇವಸ್ಥಾನಕ್ಕೆ ಹೋದು ಬರೋಡು ಬೇಗ ನಾರಾವಿಗೆ ಹೋದು ನಾರಾವಿಗೆ ಎಂಕುಲ್ಪೋಯಿನ ನಾರಾವೀಡು ವೇಣುಗೋಪಾಲಕೃಷ್ಣ ದೇವಸ್ಥಾನಗ ಕಾಶಿಮಠದ ನಾರಾವಿಗೆ ಪೋದಿತ್ತ ಅಲ್ಲಿ ಪಡೆದು ನೆಕ್ಸ್ಟ್ ವಾಪಸ್ ಬತ್ತ ಅಲ್ಪ ಮತ್ತು ವೀಡಿಯೋಸ್ ಮಲ್ಪರ ಅವಕಾಶ ಇತ್ತಜ್ಜೆ ಅಂತ ವೀಡಿಯೋಸ್ ಮಲ್ದೆಜ್ಜೆ. ನೆಕ್ಸ್ಟ್ ಬರ್ನಾಗ ವಾಪಸ್ ಆಯನ ಅಕ್ಕನಿಲ್ಲಾಡು ಆಯಗ ಹೋಟೆಲ್ ಅತ್ತ ಅಂಚದು ಆಯಗ ಪೂರ ರೆಡಿ ಮಲ್ತಿತ್ತೇರು. ಬಟ್ ಎಂಕ್ ವಾಪಸ್ ಬರ್ನಾಗ ಏನು ಬಡ ಉಡಿಲ್ಲ ಪೋಡತ್ತ ಅಂಚದು ಒಂಜಿ ದೋಸೆಗೆ ಎತ್ತು ಕೊರಿಯೆ ಅಂಚದು ಏನು ತಿಂಡೆ ಅಲ್ಲಿಗೆ ಇಂಚಿ ಸೈಡ್ ಹಿಡ್ದ ಗೋಳಿ ಬಜ್ಜೆ ಉಂಡತ್ತ ಅವೇನೊಂಜಿ ಕೆತ್ತು ಕೊರಿಯೆ ಟೇಸ್ಟ್ ಮಲ್ಪರ ಅಂಚ ಅದು ಅಲ್ಲಿ ತಿನ್ನೊಂದಿತ್ತಲ್ಲ ಅಲ್ಲಿನ ಕಡ ಬಿಡ್ದು ನಡ್ತೊಂದು ಬರೋದಿಲ್ಲ. ಸೊ ವನಸ್ ಮತ್ತು ಬರ್ನಂಗ ನಮ್ಮ ಮಲ್ಪೊಡೊಂದಿತ್ತ ಅಂಡ್ ಆಯಗ್ ಆಯನ ಅಕ್ಕನಿಲ್ಲ ಹೋಟೆಲ್ ಅಂಚದು ಆಯಗ್ ಪೂರ ರೆಡಿ ಮಲ್ತದ ಇತ್ತೇರು ಆಗಲಿ 2 ಜನಕ್ಕಲ್ಲ ಅಂಚದು ಎಂಕ್ ದಾದಂಡ ತಿನ್ನು ಬಂದು ಕಾರ್ಲದ ಹೋಟೆಲ್ದು ಗೆತ್ತು ಕೊರಿಯೆ ದೋಸೆ ಹೆಂಗೆ ದಾಲ ಬುರ್ಚಿ ಪಂಡೆ ನಾನು ಇಲ್ಲ ಪೋದೆ ವನಸ್ ಮಲ್ಪೆ ಪಂಡೆ ಇಜ್ಜಿ ತಿನ್ನೋಡೆ ದೋಸೆ ತಿಂದು ಪಂಡೆ ದೋಸೆ ತಿಂದು ಬೊಕ್ಕ ಕೆಲವು ಮತ್ತು ಪಾರ್ಸಲ್ ಗೆತ್ತು ಕೊರಿಯೆ ಬೈಯಾಗ ತಿನ್ನೊಂದು ಬೊಕ್ಕ ಆಯ್ಗ್ಲ ಗೊತ್ತುಂಡು ಏನನ್ನು ಪೂರ ದೂರ ಮಲ್ಪೇರು ಅಂದು ಗೊತ್ತುಂಡು ಅಂಚದ ಬೈಯಾಗ್ಲ ತಿನ್ನು ರಾತ್ರಿಗೆಲ್ಲ ತಿನ್ನೊಂದು ಪೂರ ಪಾರ್ಸಲ್ ಕೊತ್ತ ಕಡೆ ಬಿಡ್ತೆ ಪಂಡೆ ನಕ್ಕನಿಲ್ಲ ಮತ್ತು ಎಂಕುಲ್ ಪೂರ ಪೋರಾಪ ಜೊತೆ ಯಾನ್ ಪೂರ ಬರ್ಪು ಜೊತೆ ಅಂಚದ ಆಯ್ತು ಬೇಜಾರಪ್ಪುಡು. ಸೊ ಪೋಯರು ಎಂಕಲ ಬೇಜಾರಂಡು ಕುಲ್ಲೆಲೆ ಪಂಡ ಏತು ಕುಲ್ಲೆ ಪಂಡ್ಲಾಗಲು ಕೊಲ್ಲಿಜೇರು ಪಂಡ ಆಯ್ಗ್ಲ ಲೇಟ್ ಹಾಕೊಂಡತ್ತ ಊರು ಪೋರ ಅಂಚದು ಅಲ್ಲಿಗೆ ಭಾರಿ ಆಸೆ ಇತ್ತುಂಡು
ಪಂಡ ಹಾಲು ಎನ್ನೊಟ್ಟಿಗೆ ಮಾತ ಕ್ಲೋಸ್ ಆಯ್ನಿ ಮದ್ಮೆ ಹಿಡ್ದು ಬತ್ತಿ ಬೊಕ್ಕ ಎನ್ನೊಟ್ಟಿಗೆ ಇತ್ತಿನ ತಾಲು ಪೊಣ್ಣು ಅಂಚದು ಎನ್ನೊಟ್ಟು ಅಂತ ಕ್ಲೋಸ್ ಉಳ್ಳಲು ಬೊಕ್ಕ ಎನ್ನ ಅಕ್ಕನೊಟ್ಟಿಗೂ ಬೊಕ್ಕ ಆಯನ ಅಕ್ಕನೊಟ್ಟಿಗೆ ಬರೀ ಎನ್ನೊಟ್ಟಿಗೆ ಆತ ಕ್ಲೋಸ್ ಇಜ್ಜಿ ಪುರ ಆಕಲು ಪುರ ಮಲ್ಲಗಲತ್ತ ಎಂಕುಲು ಪುರ ಒಂಥರ ಸೇಮ್ ಏಜ್ ಲೆಕ್ಕತ ಅಂಚದ ಎನ್ನೊಟ್ಟಿಗೆ ಜಾಸ್ತಿ ಅಟ್ಯಾಚ್ ಆದಿತ್ತು ಯಾನ್ ಕಾಂಡೆಯವರ ಪಂಡೆ ಕುಲ್ಲುಲಂದು ಆಕೆ ನನ್ನ ಹಸ್ಬೆಂಡ್ ಬಂದ್ಲೆಕ್ಕ ಅನ್ನದ ಆಲೆಜ್ಜಿ ಉಂಡಲು ಅಂಚದು ಬೊಕ್ಕ ತಡ ಬುರ್ಚಿಂಕ್ಲೆದ್ದು ಬಂದು ಅವು ಪೋಲೆ ಬಂಡೆ ನೆಕ್ಸ್ಟ್ ಆಗಲೊಟ್ಟಿಗೂ ದೇವಸ್ಥಾನಗಿನಿ ಬಲ್ಲ ಪಂಡೇರ ಚದಗ್ನೊಟ್ಟು ದೇವಸ್ಥಾನ ಹೋದು ಪುರ ಕೈ ಮುಗಿದು ದೇವಸ್ಥಾನದ ವಿಡಿಯೋ ಮಲ್ಪರ ಐಜಿದೆ ಪಂಡ ಅಲ್ಪ ಮಲ್ಪರ ಬಲ್ಲಿ ಬಂಡೇರ ಅಂಚದು ಮಲ್ದಿಜಿ ನೆಕ್ಸ್ಟ್ ಏ ಪಂಡಲ್ಲ ಪೊಂಡ್ಯಾನ್ ಲಾಕ್ಸ್ ಮಲ್ಪ ಈ ವ್ಲಾಗ್ ಏನಿದೆ ಎಂಡ್ ಮಲ್ತೊಂದಿಲ್ಲ ಇಷ್ಟ ಆತನ ಬಂದಿಲ್ಲ ಇಷ್ಟ ಆಗಿತ್ತಲ್ಲ ಲೈಕ್ ಕಮೆಂಟ್ ಶೇರ್ ಆ್ಯಂಡ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಕೈ ಬಚ್ಚಿಂದು ಸೊ ಥ್ಯಾಂಕ್ ಯು ಬಾಯ್ ಬಾಯ್